ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚಾಲರ್ ಮಾಡ್ತಿರಲ್ಲ ಸೊ ಕೆಲ ಪನ್ನ ಇನ್ನೊಂದಿಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದೆ ಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನ ಇಂಥ ವೀಡಿಯೋ ಶುರು ಮಾಡ್ತಂದಿಲ್ಲ ಇಂಕೊಲ್ಲ ಪಿದಾಡಿಯ ಬೊಂಬಾಯಿಗೆ ಏನಂದ್ರೆ ಟೀ ಶರ್ಟ್ ಪಾಡುಂಡೆ ಆಯ್ತಾ ಪಂಡ ಮಸ್ತ್ ಸೆಕೆ ಉಂಡು, ಮಸ್ತ್ ದೊಂಬುಂಡು ತೂವಲಿ ನಿಕೋಲು ಸುತ್ತಲೆ ಕೊಂಡು ದೊಂಬು ಅದಕ್ಕೋಸ್ಕರ ಉಂಟು ಒಂದೊಂದು ತೆಡ್ಡೆ ಹಾಕೊಂಡು ಲೂಸ್ ಪೂರ ಉಂಡತ್ತೆ ಅದಕ್ಕೋಸ್ಕರ ಬೊಕ್ಕೆ ನೀವು ಸಹ ಲಗೇಜ್ ಪೂರ ಇಜ್ಜತೆ ಅದಕ್ಕೋಸ್ಕರ ಹೆಚ್ಚು ಅಂಗಿಲ ಪತ್ತೊಂದು ಪೀರ ಇಂತು ಬರ್ರ ಉಂಡು ಬಂದು ಸೂಟ್ ಕೇಸ್ ಪೂರ ಮೂಲೆ ದೀತು ಪೋಂದಲ್ಲೇ ಮನಸಾಪುಜಿ ಪಾರದ ಅಲ್ಪುನು ಒಂಜಿ ತಿಂಗಳಿಗೋಸ್ಕರ ಪೋದು ಕೂಡ ಪಾರು ಬರೋಡು ಕುಲ್ಲು ಗಂಧಾದಿತ್ತನು ಮನಸಾಪುಂಡು ಪೋಪನ ಪೋಡಾಪನತೆ ಅದಕ್ಕೋಸ್ಕರ ಪಿತಾಡ್ತೇನೆ ಮನಸ್ಸಿಜ್ಜತ್ತು ಪೋರ ಕುಲ್ಲುಗಂದು ತೂಕ ಪೋಯ್ ಪಿತಾಡ್ತಾ ಆಗ್ತೇನೆ ನಿಂತು ಪೋಡೆದೆ ಜಿ ಅನ್ನ ಪಿತಾಡ್ತು ಕುಲ್ದೆ ಅಂಗಿಡ್ ಮನ್ನಾಪುನ್ ಬಾಬೆನ್ನ ತಟ್ಟುಗ ಪೋಯ್ ನಾನು ಉಲ್ಲ ಚಪ್ಪಲ್ ಪಾಡ್ಲೆ ಇಲ್ಲ ಪಿದಾಡಿ ಇದ್ದೆ ಪಿದಾಡೋಡು ಸೈತಲ್ಲ ಇಲ್ಲ ಇಲ್ಲ ವಾಸ್ ಮಾಡ್ತಾರಲ್ಲ ಬೇಗ ಒಣಗ್ತದೆ ಮಾತು ಕಡಿಮೆ ಬೇಗ ನಷ್ಟ ಮಾಡ್ತದ್ದು ಪಿದಾಡಿ ಜೋರು ಬಡ ಕಟ್ಟು ಕೊಡ್ತಿದ್ದರು ಪರಾಟದ ತಿರ್ತಿಲ್ಲ ಏನಿತ್ತೇನೆ ತಿಂದ ಹೊರಟು ಒಂದು ಹರಟದನ್ನು ಊರಿ ಉಂಡಾಡ್ತೇವೆ ನಾವು ಹೊರಟು ಊರದ ಸಿಟ್ಟಪ್ಪಲೆ ಒಂದು ಕಾಣೆ ಕೊಯ್ನಾಗ ತುಂಪಾರಂತೂ ಕಾಯಿ ಓಡಿತು ನಿಂಗೆ ಕರಂದಿಲೆತ್ತೆ ಅಂತ ಕೈನೇ ತಿಂದೆ ಅಂತೆ ಒಂದು ಕರಡ ತಿಂದು ಒಂದು ಸಿಟ್ಟಪ್ಪಲ ತಿಂದೆ ಒಳ್ಳೆ ನಂಜ ಕುಲ್ದಿರತ್ತೆ ಪಾಪ ನಮ್ಮ ಮೊಬೈಲ್ ತಿಂದು ಅಣ್ಣ ಫೋಟೋ ತಂದಿದ್ದಿರತ್ತೆ ಮಂಚಿಂಚು ಬಲ್ಪನ ಮಂಚಿಂಚು ಕೊಡುವನಾಗ ನನ್ನ ಕೈಗೆ ಹಾಕಿ ಮೊಬೈಲ್ ತಿಂದು ಮಂಡೆ ವೆಚ್ಚ ಟೇಸ್ಟ್ ಬಂದ ನನ್ನ ಮೊಬೈಲ್ ಅದೇ ಪೂರ ಇಟ್ಟೆ ಉಂಟು ಬಂದಲ್ಲೇರು ಟಿಕೆಟ್ ಅವಾಗ ಪೂರ ಇಟ್ಟೆ ಉಂಟು ಬಂದಲ್ಲೇರು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ವಿಡಿಯೋ ಕೋರಿಂಗ್ ಹಾಕಿ ಮಲ್ಪರ ಮನಸ್ಲಾಗಿ ಮೂಲ ಸರಿ ಜೊತೆ ಪಿದಾಡ್ತೀನಿ ಕೊಟ್ಟು ಅವಡೆ ನನ್ನ ಟೆನ್ಷನ್ ತಗೊಂಡು ಅಂಚ ವಿಡಿಯೋ ಮಲ್ಪರ ಪೂಜೆ ನಿಮಗೆ ಕಾಣಲಂತ ವಿಡಿಯೋ ಮಾಡ್ಕೊಂಡಿಲ್ಲ 10 ನಿಮಿಷ ಬಂದೇನು ಎಲ್ಲರಿಗೂ ಎತ್ತು ಎಂಕಲು ಎಂಕಲ್ ನಾನೆಲ್ಲ ಹಚ್ಬಾರ್ದು ಪೂರ ಲೋಕಲ್ ಟ್ರೈನ್ ಹೋಗ್ತದೆ ಪೂರ ನಮ್ಮ ಊಟ ಟ್ರೈನ್ ಹೋಗಿ ಎಂಕಲಿಗೆ ಅನ್ನ ನಡಬೇಕು ಅನ್ನ ನಡಕ್ಕೆ ಅನ್ನಕ್ಕೆ ಕೊಪ್ಪಳ ಇದ್ದಾರೆ ಅದನ್ನು ಅನ್ನೆಡೆ ಕೊಡೋದು ಕೊಡ್ತದೆ ಅನ್ನೆಲ್ಲ ಪಂಡ ಅಲ್ಲೇ ಹೋಗ್ಬಾರ್ದು ಕಡಕ್ ಕೊಡ್ತಾರೆ ನೋಡ್ಕೆ ಕೊಡ್ತಿದ್ದಾರೆ ಅದಕ್ಕೋಸ್ಕರ ಕಡಕ್ಕೆ ಬೊಕ್ಕೆ ವೀಡಿಯೋ ಮಲ್ತಿಜಿ ಟ್ರೈನ್ ಜಪ್ತದ ಬೊಕ್ಕ ಸಾಕಲಾಪುನತೆ ಲಗೇಜ್ ಪೂರ ಇರ್ತಂಡೆ ಜಿಯಾನ ಒಂಜಿ ಕಡೆ ಪೂರ ಕಟ್ಟೋಡು ಅವು ಪೂರ ಕೆಲಸ ಇರ್ತಂಡೆ ಅದಕ್ಕೋಸ್ಕರ ಅನ್ನ ನಡೆ ಬೈದೆ ಎಂಕಲಿದ್ದೆ ಇಲ್ಲ ಪೋತೇಜಿ ಇಲ್ಲ ನಾನು ರಾತ್ರಿ ಪಿದಾಡ್ ನಾನು ಕೆಲಸ ಪೋತೇರು
ಕೆಲಸ ಪತ್ತಿ ಬೊಕ್ಕ ಅಂಡಿಕೊನ್ನಲ್ಲ ಇಂಟ್ಲ ಇಲ್ಲ ಪಾರ ಅನ್ನೆ ಕೊನೊಂದು ಪುಟ್ಟಂದಿರು ಜಿಯನ್ನ ಪೊಕ್ಕ ಇಚ್ಚಿನ ಬತ್ತದು ಬೇರೆ ತಡ ಪಂಡ ಅರೆಗ್ ಕೆಲಸ ರಾತ್ರಿ ಲೇಟ್ ಉಂಡಿದ್ದೀನಿ ಮಸ್ತ್ ಲೇಟ್ ಆಪುಂಡು ಯಾರಿಲ್ಲ ಬನ್ನ ಕೈಗೋಸ್ಕರ ಬಂದಿರು ಅನ್ನೇನು ಕಣಕ್ಕೆ ಬುಡಾಡು ಒಂದು ವೇಳೆ ಎನ್ನ ಬೇಗ ಅಂಡೆ ನಲ್ಪ ಅರ್ಧ ಸಾಧ್ಯ ತಿಕ್ಬೇಕು ಅಂತೇಳಿ ತೂಕ ತಿಕ್ಕಿಯರ್ನ ಗೊತ್ತಾಪುಂಡು ಅತಿ ಚಿನ್ನ ಪಾಪ ಅಣ್ಣ ಒಂಜಿ ಬಂಗ ಆಪುಂಡು ಎಂಕ್ಲೆನ್ ಕೊನೊಂದು ಬುಟ್ರ ಏನ ಪಂಡ ಜಿಯನ್ನ ಮೊದಲು ಮತ್ತೆ ಇಂಕುಲು ಅಕ್ಕೆಲ್ಲ ಮಗೆಲ್ಲ ಶೋ ಕೂಡ ಗೆತ್ತು ಜಿಯನ್ನ ಮಾಮ ಕೆಲಸ ಬೇರೆ ಎಂಟು ಗಜ್ಜನ ಫ್ರೆಶ್ ಪ್ರಾಯ ఒక ಜೆತ್ತ చెట్టుదల అత్తది ಮತ್ತೆ ನನ್ನ ಬೈಯಾಗಿಲ್ಲ ಪಾಡ ರೆಡಿ ಉಂಡಪ್ಪ ಬಂಗಾರ ಇರ್ನ ಬಂಗಾರ ಉಂಡು ಇರ್ನಲೇಲೆ ಉಂಡು ಅಲೆಲ್ಲ ಹೋಗತ್ತೆ ಅವು ಬಂಗಾರೆ ಹೌದೇ ತೀತೆ ಕೊಕ್ಕ ಅಂಚ ನನ್ನ ಪಿದಾಡ್ನಾಗಲ ವೀಡಿಯೋ ಮಲ್ಪರ ಆಪುಜಿದೆ ಪಂಡ ಲಗೇಜ್ ಉಂಡು ಜಿಯನ್ ತಟ್ಟೋಡು ಪೂರ ಅನ್ನಗ ಆಪುಜಿ ನನ್ನ ರಾತ್ರಿ ಎಲ್ಲ ಟೈಮ್ ಪತ್ತಿನದ ಚೂಡು ರಶ್ ಎತ್ತುಂಡು ಅಂಚ ಅಂದು ಮಲ್ಪರ ಬಾಬು ಅಂದು ಐಟು ವೀಡಿಯೋ ನಾಳೆ ಇಟ್ಟದ ಹೋಗಿನದ ಇಟ್ಟು ಮಲ್ಕೊಂತೀನಿ ಅಂದು ಬಾಬು ಅಂದು ಬಾಬು ಜೇಜ ಹಾಕ್ಲಿರ ಅಂಚ ಮಲ್ತಂಡ ಪೋಯ್ ಪಪ್ಪನಲ್ಲಿ ಏನ ಪಂಡ ವೀಡಿಯೋ ಮಲ್ಪರ ಅಂಡ ವೀಡಿಯೋ ಮಲ್ಪೆ ಒಂದು ವೇಳೆ ಮಲ್ಪರ ಆಯ್ಜಿಂದ ವೀಡಿಯೋ ಇದೇಗೆ ಏನು ಮಲ್ಪೆ ನೆಕ್ಸ್ಟ್ ಇದೆ ವೀಡಿಯೋ ತಿಕ್ಕಿ ಒಂದು ವೀಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತ್ರ ಬಾಯ್ ಬಾಯ್.